our YouTube channel. Ini Subramanya ದೇವಸ್ಥಾನ ಹೋಗಲ್ಲ. ಒಬ್ಬರು ಬೈದಿರ್ಬೇಕು ಸ್ವಾಮಿನ ಫ್ಯಾಮಿಲಿ ಫುಲ್. ಅಂತ ಸುಬ್ರಹ್ಮಣ್ಯ ಮುಲ್ಪಡ್ದು 1 ಗಂಟೆನಾ? ಒಂಜಾರೆ ಹೊಡದ ಇದು 1 ಗಂಟೆ. 1 ಗಂಟೆ ಸಾಕು. ಕಕ್ಕೆ ಪದ ಹೊಡೆದು ಸುಬ್ರಹ್ಮಣ್ಯ ಪಂಚನ ಮೆಟ್ಟೆ ಹೋಗಲ್ಲ. ಸ್ವಾಮಿನ ಇದೆ ಪಲ್ಲೆ ಕೃತಿ ಪಲ್ಲ ಸುಬ್ರಹ್ಮಣ್ಯ ಹೋಗಲ್ಲ. ಅಲ್ಪ ಎಂಕ್ಲು ಅಕ್ಷಿತಕ್ಕನ ಅಮ್ಮ ನಡೆ ಪಪ್ಪ ಇಲ್ಲಡೆಗೆ ಅಡೆ ಪೋಡು ಲಾಕ್ಡೌನ್ ಅಮ್ಮನಿಲ್ಲ ಓಡು ಅದು ಕೊಡೋಣ ಮಾಮಿ ಇಲ್ಲಡೆ ಬರಂಡು ದೊಡ್ಡಮ್ಮ ನಕ್ಲಂಡೆ ಬರಂಡು ಮತ್ತೆ ಇನ್ವಿಟೇಷನ್ ಕೊರನ್ ಹೋಗ್ನ ಕುದೋಡ್ ನಿಂತೆ ದೇವಸ್ಥಾನ ಹೋತು ಬಂದಾಗ ಅದು ಸುಬ್ರಹ್ಮಣ್ಯ ಬಂದಾಗ ನಾ ಅಕ್ಕನ ಮಗಲ್ ನಡೆ ಅಂತ ಬಣ್ಣ ಸುಸ್ಮಿ ಅಕ್ಕ ಸುಸ್ಮಿ ನಡೆ ಬಾರಂಡು ಸುಸ್ಮಿ ನಡೆ ಬಾರಂಡು ಸುಸ್ಮಿ ನಡೆ ಬಾರಂಡು ಅಂಚ ಬಂದಾಗ ಒಂದು ಬಾಲ್ನ ನನ್ನ ಮರ್ಮಯ್ಯ ಅನ್ನ ಕಂಡನಿ ನೆಟ್ಟು ಎಂಗೇಜ್ಮೆಂಟ್ ಪೂರ ಆಯ್ನ ಸುತ್ತಾಡ್ತದೆ ಭಾರಿ ಖುಷಿ ಆತಂದು ಅಂಚ ಅಣ್ಣ ಮದುವೆ ಮಿಸ್ ಮದ್ಮೆಗೆ ಮಿಸ್ ಇದ್ದೆ ಭಾರಿ ಬೇಜಾರ ಸುದ್ದಿ ಮಾಡ್ತೇನೆ ಐದು ಫಾರಿನ್ ಹೋದೆ ಅಂಚ ದುಬೈಗೆ ಹೋದೆ ಮಿಸ್ ಮಾಡ್ಕೋ ಎಂಗೇಜ್ಮೆಂಟ್ ಕೃತಿ ಬನ ಕೃತಿ ಪರೋಡ ಎಂಗೇಜ್ಮೆಂಟ್ ಮಸ್ತ್ ಬಾವೆ ಮಸ್ತ್ ಬೇರೆ ಮಾಡ್ತಾರೆ ಪಾಪ. ಈ ಮದುವೆಗೆ ಒಂದು ಮಿಸ್ ಆಗ್ತದೆ. ಸುಚಿತ ಮೈನ್ ವ್ಲಾಗ್ದಾರ್ನ ಕಂಡನಿ ಒಂಡೆ ನನ್ನೆ ಆಗ್ಲ ಬರ್ರ ಆಪ್ತಕ್ಕೆ ಗೊತ್ತಿತ್ತು ಟ್ರೈ ಮಾಡ್ಬೇ ಬಂದ್ರಲ್ಲೇ ಎಂಗೆ ಬರೋಡು ಬಂದು ಮಸ್ತ್ ಆಸೆ ಇತ್ತು ಆಯ್ ಬರೋಡು ಸುಸ್ಮಿಕ ಎಲ್ಲ ಬರೋಡು ಬಕ ಸುಸ್ಮಿನ ಕಂಡನೆ ನಮ್ಮ ಮರ್ಮಯ್ಯ ಸತೀಶ್ ಬಂದದು ಅದು ಬಾರಿ ಸರಿ ಒಂಜಿ ಚಿಕ್ಕಪ್ಪ ಹಾಲಿಂದ ಇಲ್ಲರು ಅರೆ ಬರ್ಕ ಬಂತೇರು ಹೆಣ್ಮಗು ರೀಚ್ ಆಯ್ರಿಗೆ ಬರ್ತೇರು ಟಿಕೆಟ್ ಆಗ್ತದೆ ಅದನ್ನು ಬಂತೇರು ಸುಮಾರು ಬರ್ತಿರೋದು ಕನ್ಫರ್ಮ್ ಅಲ್ದೆ ಸತೀಶನ ಡಿಮ್ಯಾಂಡ್ ಸತೀಶ ಡಿಮ್ಯಾಂಡ್ ಬಂದ ಇತ್ತನದ ಬಕ ಏರ್ಲ ಬಿಟ್ಟು ಆತ ಪೂರ ಆಯ್ನ ಎಂಗೇಜ್ಮೆಂಟ್ ಪೂರ ಆಯ್ನ ಪೂರ ಹೆಲ್ಪ್ ಮಾಡವ ಅಪ್ಪಗ ಪಂಡ ಏರ್ಲ ಇಪ್ಪತ್ತ ಅನ್ನ ಪೂರ ಫಾರಿನ್ ಬಿತ್ತಾರದ ಅಪ್ಪಗ ಅನ್ನ ಮಾತ್ರ ಅನ್ನ ಗೋರಿಯಾಗೆ ಬಂಗ ಒಂದು ಚೂರು ಹೆಲ್ಪ್ ಮಾಡ ಆ ರೀತಿ ಸುದ್ದಿ ಇಲ್ಲ ಪ್ರಸಾದ ಇತ್ತೆ ಇತ್ತೇರು ಪೂರ ಹೆಲ್ಪ್ ಮಾಡ್ತಾರೆ ನನ್ನ ಆಯ್ ಬಾಯಿಸಲ್ಲಿ ಬಸ್ಸ ಬನ್ನ ಪೂರ ಬಸ್ಸ ಉಂಟದೆ ಬಸ್ಸಲ್ಲಿ ಉಂಟದೆ ಪಕ್ಕ ಪಕ್ಕ ಮನೆ ಟೆಂಪಲ್ ರೀಚ್ ಆಗ್ತದ ರೀಚ್ ಆಗಿ ಬೊಕ್ಕ ಅಲ್ಪದ ಪುರ ಪೂಜದ ಪುರ ಆದ ನೆಕ್ಸ್ಟ್ಗೆ ಅತ್ತಿಗೆ ನಿಲ್ಲಕ್ಕೆ ಓಡು ಬಂದು ಅಲ್ಪ ಅವ್ರನ್ನ ಕೈ ತಳ್ಳ ರಿಲೇಟಿವ್ನ ಇಲ್ಲಡೆ ಪುರ ಪುರಿಯರುಂಡು ಕಾಪಚ್ಚಿ ಬೊಕ್ಕ ಬೇತೆ ಕೆಲವು ಇಲ್ಲಕ್ಕೆ ಬರುಂಡು ಪಪ್ಪನ ಸೈಡ್ ಪುರ ಅದೇ ಮತ್ತೆ ಹೋಗೋದು ಇಲ್ಲಡೆ ರೀಚನಾಗಿ ಎತ್ಕೊಂಡು ಅಪ್ಪ ಗೊತ್ತಿದ್ದು ಬಯ್ಯನೇ ಬೇರೆ ಫಸ್ಟ್ ಬೇರೆ ಬೇರೆ ನಿಂಗೆ ಕಕ್ಕೆ ಪದವಡು ಪಾರ್ಟಿ ಗಾಡಿಗೆ ಐದು ಮುಂದೆ ಅಮ್ಮ ರೂಪಾಯಾನ ಕೃತಿಕ ಕುಸುಮ ಗೊತ್ತಾಗುದು ಅರ್ಧಕ್ಕ ಪಪ್ಪಲ್ಲೇರು ಎದುರು ಚುಡ್ತೋಜೆ ಪಪ್ಪಲ್ಲೇರು ಎರಡು ಚೂರಿಂಚು ತಿರ್ಕೊಂಡದ ನನ್ನೆ ತೂದಿಪ್ಪರ್ ವೀಡಿಯೋಡ್ ಮೇಲೆ ನೆನ್ನ ಕಮ್ಮಿರು ಇಂದ್ಯಾನ ಅಮ್ಮ ಅತ್ತಿಗೆ ಎಲ್ಲ ಬರ್ತೇ ಪೋ ಮಾತಾಡಿಲ್ಲ ಯೂಟ್ಯೂಬ್ ಲಾಕ್ಸ್ಟಾರ್ ಪಂಡೆ ಮೇಲೆ ಸತೀಶ ಯೂಟ್ಯೂಬ್ ತೂಲ ಮತ್ತೆ ಬಲ ಏನು ಸತೀಶನೇ ಸತೀಶನ್ನ ಪಲೆ ಸತೀಶ ಬಲ ಹೆಚ್ಚ ಮಂದು
ಸುಷ್ಮಿತಕ್ಕನ ಶಾಲೆಂದು ತುಂಬ ತೊಂದರೆ ಅಲ್ಲ ಸುಷ್ಮಿತಕ್ಕನ ಶಾಲೆ ಸುಷ್ಮಿತಕ್ಕ ಬೇರೆ ಮಾತಾಡ್ತಾರೆ ಶಾಲೆ ಉಬಾರ್ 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 ಉಬರ್ ಎತ್ತದ ಉಪ್ಪಿನಂಗಡಿಗೆ ಇದೇ ಗವರ್ಮೆಂಟ್ ಬಸ್ ಹೋಗುಂಡು ಇನ್ಸೈಡ್ ಗವರ್ಮೆಂಟ್ ಬಸ್ ಸುಬ್ರಹ್ಮಣ್ಯಂ ಇವತ್ತು ಗಾಡಿ ಪ್ರೈವೇಟ್ ಇಜ್ಜ ರಿಕ್ಷಾ ಜೀಪು ರಾತ ಓಡು ಬಾರು ಬಾರು ಸುಬ್ರಹ್ಮಣ್ಯಗೆ ರೀಚ್ ಆಯ ಪಾರ್ಕಿಂಗ್ ಹೋಗಿಲ್ಲ ರೆಸ್ಟೋರೆಂಟ್ ಫೈನಲಿ ಎಂಕ್ಲು ರೀಚ್ ಆಯ ಊಲ್ ಪಾರ್ಕಿಂಗ್ ಅಲ್ಪ ಗಾಡಿ ಅಂತ ಅದು ದೇವಸ್ಥಾನದ ನಡ್ಕೊಂಡು ಹೋಗಿಲ್ಲ ಮಸ್ತ್ ಜನ ಉಳ್ಳೇರು ಬೊಕ್ಕ ಸರ್ಪ ದೋಸೆ ಪುರ ಇಡೆ ಬತ್ತಂಡ ಸರಿಯಾ ಪುಂಡಿಗೆ ಸರ್ಪ ದೋಸೆ ಇತ್ತಲ್ಲ ಬೊಕ್ಕ ಅಶ್ಲೇಷ ಬಾಲಿಪುರ ಮಲ್ಪೇರು ನಾಗನ ಪೂಜೆ ಪುರ ಫೇಮಸ್ ದೇವಸ್ಥಾನ ಸುಬ್ರಹ್ಮಣ್ಯ ನಾಗನ ತುಲ್ತಾದೇರ ಬೈದೇರು ಗಾಡಿ ಪುರ ಮಂತೊಂದು ಬೈದೇರು ನಮ್ಮಂತೂ ಕರೆಕ್ಟ್ ಮತ್ತೆ ಕುಂಟು ಆಡೋದು ದೊಂಬುಡು ದೊಡ್ಡ ಇದ್ದಿಲ್ಲಕ್ಕ ಬರೋದು ನೀರು ತುಲೆಂಕ್ಲ ದೇವಸ್ಥಾನದ ಉಲೈ ಇಲ್ಲ ಮಸ್ತ್ ರಶ್ ಉಂಟು ದಾದ ಉಲೈ ಪೋಯಲ್ಲ ಒಂದು ಸಂಡೆ ಲತ ಮಸ್ತ್ ಜನ ಉಳ್ಳೇರು ದೇವಸ್ಥಾನ ನಡೀನಿ ಅಂಚ ದಾದ ಮನ್ಪು ಗೊತ್ತಿದ್ದು ಉಲೈ ಪೋಯಲ್ಲ ವೀಡಿಯೋ ಮನ್ಪಲ್ಲ ಇಜ್ಜಿ ಉಲೈ ಪೋಯಲ್ಲ ಗೊತ್ತಿಜ್ಜಿ ಮಿಸ್ ಆಗ್ತಿರು ಪೊಪ್ಪೆಲ್ಲ ಗೊತ್ತಿಜ್ಜಿ ಬೊಕ್ಕ ಬೊಕ್ಕ ಇತ್ತೆ ಮತ್ತೆ ಫುಲ್ಲುದೆ ಎಂಕ್ ಒಂಚೂರು ಫುಲ್ಲೋಡಪ್ಪ ದೇವಸ್ಥಾನ ಬರ್ತಿ ಬೊಕ್ಕ ಫುಲ್ಲೊಂದ ಇಂಟ್ಲಾನಿ ಫೆಬ್ರವರಿ ಬತ್ತಿತ್ತ ಅಪ್ಪಗ ರಶ್ಶೇ ಜನ ಬಯ್ಯನ ಬತ್ತನ ಅಪ್ಪ ರಶ್ಶೀಗ ನೀ ರಶ್ಶದ ಉಲೈ ಪೋರನೆ ಅವಳಿಚ್ಚಿ ಅದು ದೇವರ ದರ್ಶನ ಆಗಿಲ್ಲ ಒಂದು ಇಚ್ಪಿದ ಇದ್ದ ಕೈ ಮುಗಿದಿ ಮಾರೆ ಮಸ್ತ್ ಜನ ಒಳ್ಳೇದು ಶೆಕೆಲ್ಲ ತೀರ ಸಂಡೆ ಲಕ್ಕ ಅಂಚ ತೋಜೋಡು ಮಿತ್ತೊಂದು ದೇವಸ್ಥಾನ ಉಂಡಿಗೆ ಸ್ವಲ್ಪದ ಕೈ ಮುಗಿದು ಸುತ್ತ ಬರ್ತದ ಪುರ ಪ್ರಸಾದ ತಗೊಂಡ ನನ್ನ ಮಿತ್ತು ದೇವಸ್ಥಾನ ಉಂಚಿ ಉಂಡ್ರೆ ಅಡೆ ಪೋಯರ್ ಆದ್ಯ ಅಡೆ ಹಂಚಿ ಪೋಯರ್ ಉಂಟು ಅಂದ ಆನೆಗೆ ಇರ್ತಂಡ ಆನೆ ದುಂಬ ಪೂರ ಮೂಲೆ ದೇವಸ್ಥಾನದ ಉಲ್ಲ ಇತ್ತಂತು ನನ್ನ ಮೂಗಿತ್ತು ಇಜ್ಜಿ ಓಲೊಂದೊಂದು ಗೊತ್ತಿಜ್ಜಿ ಪಿದ ಇತ್ತಂಡ ಪಿದ ಈ ತೂಕ ಇಜಿಂಡ ಇಜ್ಜಿ ನಮ್ಮ ಆದಿಗೆ ಫೋನಿಲ್ಲ ಮಾಮನಿ ಮಿಸ್ ಆದೈತೆ ತಿಕ್ಕಿಯರು
Tuli finally puppa tikkuderu ನಾನು ಎನ್ನ ಪ್ರೇಡ್ ಎನ್ನ ಪ್ರೇಟ್ ಪನ ಪನ ಯಾನ ಲೇಟ್ ಬಿರರ ನಾಡೊಂದು ಹೊತ್ತ ಬನ್ನಗ ಬನ್ನಗ ಪuppa ತಿಕ್ಕಡು ಒಂದು ಟೈಮಿಗೆ ಹೊತ್ತೆ ಸಡನ್ ಒಂದು ಜನ ನೀರು ಕೇಂಡ ಅನ್ನಡ ನೀರು ಕೆನ್ನಾಗ ಎಂಗ್ಲ ಪುಂತೆಯ ಅನ್ನೆ ಬಾಟ್ಲ್ ಹಾಕ್ಲತ್ತ ಸಡನ್ ನೀವು ಇಟ್ಟು ಪಪ್ಪ ಬರುತ್ತೆ ಅಂಚ ತಿಕ್ಕುದೇರು ಆಯ್ತಾ ಖುಷಿ ಕೊಂಚ ಲಾಡ್ದಿಂದ ಇದೇ ಮೂಲ ಆದಿಸ್ಥಳಕ್ಕೆ ಬರ್ತದೆ ಅಂಕಲ್ ಮೂಲೆ ನಿತ್ತಿಡಿಪ್ಪುನ ಸುಬ್ರಹ್ಮಣ್ಯ ದೇವಸ್ಥಾನ ನಿತ್ತಿಪ್ಪುನ ಆದಿಸ್ಥಳ ಕುತ್ತೆ ಬೈದ ಇತ್ತೆ ನಮ್ಮ ಪಾರ್ಕ್ ಹೋಗಿಲ್ಲ ಇತ್ತೆ ನಮ್ಮ ದರ್ಶನ ಪುರ ಆದ ಪಾರ್ಕ್ ಬರೋದಿಲ್ಲ ಬತ್ತ ಪಾರ್ಕ್ ಇಲ್ಲ ಕೆಲವು ಫೋಟೋಸ್ ಪೂರ ಸೋಕೊಂಡು ಸೋಕೊಂಡು ಆದಿಟ್ಲ ಜನ ಇತ್ತಿದ್ರೆ ಆಯ್ತಾ ಸುಬ್ರಹ್ಮಣ್ಯ ದೇವರನ್ನ ದರ್ಶನ ಆಗೋಕೆ ನಮ್ಮ ಸೌಥಾಡ್ಕ ಮಹಾಗಣಪತಿ ದೇವರ ನಡಿ ದರ್ಶನ ಪಡೆಯರ ಬತ್ತ